ಅಲ್ಲ ಮಾತಾಡ ನಮಸ್ಕಾರ. ಇತ್ತೆ ಇಲ್ಲಡುತ್ತಲೆ ಗ್ಯಾಸ್ ಹೊರಡಿ ಮುಗಿತೇನೆ ಅಂದೇನು ನಮ್ಮ ಎಂಚ ರಿಮೂವ್ ಮನ್ಪುನ ತುಕ ತೆಟ್ಟಿತೆ ಈ ಒಂಜಿ ಜಾಗಡು ಅಂದೇನು ಫುಲ್ಲು ಮಿತ್ ಮನ್ಪಡು ಇಂದೇನು 5 ಬುಕ್ಕ ಈ ಒಂದು ರೀತಿಯಲ್ಲಿ ರಿಮೂವ್ ಮಾಡ್ತೀನಿ. ಓಕೆನಾ? ಇತ್ತೆ ಮೂರು ಇಡ್ತೆ ನಾನು ಇತ್ತೆ ಓದೇನೆ ಎಂಚ ಕನೆಕ್ಟರ್ ಬಂದು ತುಕಂದಮ್ಮ. ಓಕೆ, ಇತ್ತದಲ್ಲೇ ಗ್ಯಾಸ್ ಕೊಂತದೆ. ನಾನು ಸ್ಟಿಕ್ಕರ್ ದೆಪ್ಪಡು ಫಸ್ಟಿಗೆ ಎತ್ತದೆ ಈ ಒಂಜಿ ಮುಲ್ಪಂಚ ಇಪ್ಪೊಡೆಂಚ ಓಕೆ. ಈ ಸ್ಟಿಕ್ಕರ್ನ ಒಯ್ತನಾಗ ಕ್ಲಿಪ್ ಹೋಗ್ತಾನೆ ಅದು ಓಪನ್ ಆಗ್ಬಿಡು. ನೆಕ್ಸ್ಟ್ ಈ ರೆಗ್ಯುಲೇಟರ್ ಹಿಂದೆನೆ ಒಂದು ಲೂಸ್ ಅಂತ ನೋಡು ಬುಕ್ಕ